ಕೃಷ್ಣನ ಬರ್ತಡೇ ಅಂಚ 14 ಆಗಿತ್ತು ಎಂಕ್ಲು ಪೂರ ಗಿಫ್ಟ್ ಕೊರಡಿಗೆ ಬುಡುಗೆ ಆಟ ಬುಡ್ಚಿ. ಮಾತ್ರ ಎಂಚೊಲ್ಲಾರ್ ಪೂರ ಹುಷಾರುಲ್ಲಾರ? ನಮಲ ಪೂರ ಓಕೆ ಓಕೆ ಅಂಡ ಚುರು ಚುರು ಶೀತ ಉಂಡು. ಇನಿ ಎಂಕ್ಲ ಅಕ್ಲ ಪೂರ ತಿಂಡಿ ಆಂಡ್. ಎಂಕ್ಲ ನಿಗ್ಲ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ಸಫೋಲ ಓಟ್ಸ್ ಲ ಮಲ್ತೊಂದುಲ್ಲ. ಫಸ್ಟ್ ಟೈಮ್ ಅನ್ಪುದು ಎಂಚ ಆಪುಂಡು ಟೇಸ್ಟ್ ಮಲ್ತುದೈತೆ ಜಾಸ್ತಿ ಆಪುಂಡು. ಫಸ್ಟ್ ಟೈಮ್ ಮಲ್ಪುನತ ಗೊತ್ತಾಯಿಜ್ಜಿ ಏತ್ ಪಾಡೊಡು. ಒಂಜಿ ಕಪ್ ಪಾಡ್ದೆ ರಡ್ಡ್ ಜನಕ್ಂದ್. ಆಂಡ್ ಕೊದ್ದಿನ ಸ್ವೀಟ್ ಗ್ ಹನಿ ಇಜ್ಜಿಂಡ ಬೆಲ್ಲ ಪಾಡೊಡು. ಸಕ್ಕರೆಲ ಆಪುಂಡು. ಇತ್ತೆ ಬೆಲ್ಲ ಇಜ್ಜಿ, ಅಂಚಾದ್ ಚೂರು ಸಕ್ಕರೆ ಆಡುವೆ. ಕಾಂಡೆ ಕಾಂಡೆ ಸಕ್ಕರೆ ತಿನಿಯರ ಬಲ್ಲಿ, ಅಂಡಲ ಪಾಡೊಡು. ಎಂಕ್ಲ ಅಣ್ಣೆರ್ನಲ್ಲ ಉಂಡು ಚಾಪರ್ದ್. ಎಂಕ್ಲ ಉಲ್ಟಂಬಿ, ಎಂಕ್ಲ ಓ ತಿನ್ಪುಜ ಇನ್ ಪೂರಂಬೆ ತಿನ್ಪಿ. ಇರೋದಿಲ್ಲ ಗೊತ್ತಾ ಸಫೋಲ? ಅವು ಗೊತ್ತಿದ್ದವು ಫ್ರಿಜ್. ಆಯ್ತಾ? ನಾದಾ ಆಯ್ತಲ್ಲ. ಪುದರ್ ಉಂಡ ಯಶ್ವಿನ್ ಕೃಷ್ಣ ಇಜ್ಜಾತ? ಉಂಡು ಉಂಡು. ಎನ್ನವೇ ಅವು? ರೈಸ್ ಇತ್ತೆ ಚೂರು ಪೇರ್ ಪಾಡ್ಯ ಎಡ್ಡೆ ಪ್ಲೇಟ್ ಗಾಡಿ. ವಾವ್, ಬಾ ಜೀ ಉಪ್ಪದ್ರಂಬೆ. ಆತಾತ್ ಮಲ್ಲ ಒಡೆ ಕಿನ್ಯ ಕಿನ್ಯ ಸ್ಲೈಸ್. ಓ ನಿನ್ನ ಕೈಟ್ ದೇವರೇ, ಎಂಕ್ಲ ಕಟ್ ಮನ್ಪ ಬುಡುಗೆ. ಆತಾತ್ ಮಲ್ಲ ಬುಡ್ಚಿ. ಇದು ನಿಜ ಜಾಸ್ತಿ ಅಂಡ ಅವರ ಜನಕ ಬುಡ್ಚಿತ್ತಿಂದು. ಇನಿ ಮಧ್ಯಾಹ್ನ ಅಗ್ಲ ನೆನ್ನೆ ಎಲ್ಲಿ ಎಲ್ಲಿ ಸ್ಲೈಸ್? ಯಾವ ಪೋ ನಾನು ಆನಿ ಮನ್ಪೊಲ್ ಪೋ. ಹೋದ್ರೆ ಮೇನ ಹೆಲ್ಪ್ ಏರೆಗ್ ಬೋಡು ಮೇನ ಹೆಲ್ಪ್ ಒಕ್ಕಡೆ ಉಪ್ಪದ್ರನೇ ಮನ್ಪುಂಬಿ. ಅಡಿಗೆದರು ಮುಗಿ ಆನ್ ದಾದಾನ ಮಲ್ಪುನಾಗ ಅಡಿದರು ಅಡಿಗೆದರು ಮುಗಿ ಬತ್ತೆ ಉಂಡತ ಇಂಚಿನ ಅಂಡಲ ಮನ್ಪುಡ. ಈಗ ಅಧಿಕ ಪ್ರಸಂಗ ಅನ ಮಲ್ಪುರ ಟೈಮ್ಗು ಮಲ್ಪಾಯಿ ಬಲಿಪ್ಪಿ ಅನಿಲೆಕ ಅತ ಕೃಷ್ಣ. ಒಂದಿತ್ತೆ ಆಂಡ್ ಆಫ್ ಮನ್ಪುಗ. ಈ ಬನಾನ ಪರಂದು ಕೊಯ್ಯರ ಓಂಡ ಅಂಗಡಿಗೆ ಸತ್ಯ ಲೆಪ್ಪಾಯಿರ್ ಮೊಕ್ಲು ಕೊಯ್ಪುನ ಅವಸ್ಥೆ ಉಂಡ. ರಡ್ಡ್ ಕೈಟ್ ನೀಲ ರಡ್ಡ್ ಕೈಟ್ ಆತ ಬೊಕ ಕೈಟ್ ಅಂದಂದು ಒಂಜಿ ಕೈಟ್ ಎಂಚ ಒಂಜಿ ಕೈಟ್ ಪಾತ ಒಂಜಿ ಕೈಟ್ ಕೊಯ್ಯರಪ್ಪನ. ಇಕ್ ಪಾಡೋಡು ಇತ್ತೆ ಪಾಡೊಚ್ಚಿ. ಕೈಟ್ ದೆಪ್ಪು ಕೃಷ್ಣ. ದಿಲ್ಲ ಯಾವ ಯಾವ ಗೋಡಂಬಿ ಇತ್ತನ ಗೋಡಂಬಿ ಐನ್ ಪೊಡಿ ಅನ್ಪೊಡು. ರೆಡಿ ಆಂಡ್ ಸಫೋಲಾ ಓಟ್ಸ್ ಉಂಡಾನಿ. ಸಕ್ಕರೆ ಆಡೊಂದು ಅದು ಎಂಕ್ ಚೂರು ಸಪ್ಪೆ ಆಪ್ನೆ ಸಕ್ಕರೆ ಪಾಡೊಂದಿಜ್ಜಿ. ಕೃಷ್ಣ ಬಲ ಒಂಜಿ ಬಾಯಿ ಕೊರ್ಪೆ ಟೇಸ್ಟ್ ತುಲ್ಲ. ಬಲ ಬಲ. ಹಾ ఆయన ಪೊಪ್ಪನುಟ್ಟುಗು ಪೋದು ಕಡ್ಡಿ ಬತ್ತದತ್ತೆ ಬೋರ್ಡ್ ಬಂಡಿದೆ. ಇತ್ತೆ ಮಾತೆರ್ನಲ್ಲ ಚಿತ್ರ ಮಲ್ತೊಂದುಲ್ಲೆ. ಅಮ್ಮನ ಅಮ್ಮನ ಚಿತ್ರ ಅಂಡು ಎನ್ನ ಮುರಾಣಿ ಆತುಂಡು. ಇತ್ತೆ ಕೃಷ್ಣ ಇತ್ತೆ ಮೊಬೈಲ್ ದ ಚಿತ್ರಗೆ ಇಂಚ ಉಂಡು ಮೊಬೈಲ್ ಪಿರಾವುಡು ಇಂಚ ಉಂಡು. ಈ ಪಿರಾವುದಲ್ಲ ಮಲ್ಪೊಡು, ಎದುರ್ದ ಮಾತ್ರ ಅತ್ತೆ, ಪಿರಾವುದಲ್ಲ ಮಲ್ಪೊಡು. ನೀ ರಜೆ ರಜೆ ಮಂತೊಂದಿಪ್ಪೆ ಮಲ್ಪೆ ಕೊದ್ದಿಯುಂಡು. ಮೊಕ್ಲೆಗ್ ರಜೆ ಕೊರ್ನಾನಿ ಬರ್ಸನೆ ಇಪ್ಪುಜಿ. ಮುರಾನಿ ಒಂಜಿ ದಿನ ಬರ್ಸ ಇತ್ತಂಡ್. ರಜೆ ಕೊರ್ನಾನಿ ಬರ್ಸನೆ ಇಜ್ಜಿ. ಇನಿ ಬೆಂಡೆಕಾಯಿ ಮುಂಚಿ ಸಾರು. ಬಾಯಿ ನೀರ್ ಬರ್ಪುಂಡು. ಕಾಂಡೆ ಕಾಯಿ ಉಂದು ತಿಂತಿನತ್ತೆ ಇಂಚಿನವು ಆ ಓಟ್ಸ್ ದಾದ ಪೂರ ನೋಡು ಚಪ್ಪೆ ತಿಂದಿದ್ದು ರಡ್ಡು ನೋಡು ಗಟ್ಟಿ ಹಿಡಿದು ನಿನ್ನ ಕೂದಲ ದಾಯ್ತ ಪೂರ ಉಂಡು. ಮುಲ್ಪ ಫಿಂಗರ್ ಪ್ರಿಂಟ್. ಮುಲ್ಪ ಇರ್ನ ಪಿರಾವುದಕ್ಕೆ ಒಂದು ಆಯ್ತಾ? ಕ್ಯಾಮರಾದ. ಕ್ಯಾಮರಾದ. ಹ್ಮ್ ಸೋಕಾನ್ ನಂಕ್ಲಿಂದ ಕಾಂಡದ ಸಫೋಲು ಕತ್ತಲೆಗ್ ದಿನೊಲ್ಲ ಜಾಸ್ತಿ ಆಗಿತ್ತು ಮಲ್ತನ. ಎಂಕ್ಲ ಕೃಷ್ಣನ ಬರ್ತಡೇ ಅಂಚ 14 ಆಗಿತ್ತು. ಎಂಕ್ಲು ಪೂರ ಗಿಫ್ಟ್ ಕೊರಡಿಗೆ ಏಪಕ್ಕೆ ಶುರು ಮಲ್ದಿ. ನಾಯಿರ್ದೆ ಅವೇ ಬರ್ಚಿಂದ ಎಂದ ಮೊಬೈಲ್ ಮೊಬೈಲ್. ಮೊಬೈಲ್ ಇರೇಸರ್ 50 ರೂಪಾಯಿದ ಗಾಲಿ. ಐತೆ ಪಕ್ಕಡೆ ಕಡೆ ಕಾಲು ಮೊಬೈಲ್ ಇರೇಸರ್. ನಂಬರ್. ಗೊತ್ತಿದೆ. ತೂಕ. ಜಾತ್ರೆ ತಿಕ್ಕೊಳದ ಮೊಬೈಲ್. ಆಯಾಗೋ. ಮೊಬೈಲ್ ಇದೆ. ಫಸ್ಟ್ 1000 ರುಪೀಸ್ the Kittu ಬೋರ್ಡಿಗೆ. ಫುಟ್ಬಾಲ್ ಬೋರ್ಡ್. ಕಿಟ್ಟು ಬರ್ಚಿದೆ ಇರೆ ಅವು ಮೊಬೈಲ್ ಇದೆ ಸರ್ ಯಾವುಂಡ. ಹ್ಮ್ ಅವೇ. ಮುಚ್ಚಿ ಮುಚ್ಚಿ. ಆಯಾಂಡ ಕಮ್ಮಿಡಿ ಸುದ್ದಿ ಜುಲೈ 14, ಆಗಸ್ಟ್ 15. ಅಂಚ ಬರ್ತಿರಲಿ. ಒಂಜಿ ತಿಂಗಳು ಡಿಫರೆನ್ಸ್. ಐಕೆನ್ನ ಬರ್ತಡೆ ರಡ್ಡ್ ಅಂಗಿ ಅವು. ಪಾಪ ಇಜ್ಜಿ. ಅಮ್ಮ ಐದು ಇರೆ ಮೊಬೈಲ್ ಐಕೆ. ನಮ್ಮ ಏರೆ ಗೊತ್ತು. ಜಾಸ್ತಿ ಆಗ ಸಫಲ ಕರೆಂಟ್ ಇಜ್ಜಿ. ಮೊಬೈಲ್ ಇದೆ. ಕಮ್ಮಿ ಹೌದೇನಿನ. ಹನಿ ಹನಿ ಮೊಬೈಲ್ ಇದೆ. ಚೀಪ ಮಾಡ್ಬೇಕು, senior ಅಪ್ಪುಜಿ. చెప్పాలి. ಗೋದೆ. ಅಮ್ಮ ಈರ್ನ ನೆಯ್ ಮನ್ಪೊಡುಂದು ಫ್ರಿಜ್ ಇಡ್ತಿನ ಪೊಡು ತಿರ್ತು ಇತ್ತೆ ಕರೆಂಟ್ ಇನ್ನು ಕೂಡ ಫ್ರಿಜ್ ಇಡ್ದಿ ಓಡಾತ್ ಎಲ್ಲ ಹಣ್ಣು. ಅಮ್ಮ ಈರ್ ಒತ್ತೊಲೆಗೆ ಆಯ್ತು ಮೊಬೈಲ್ ಇದೆ ಸರ್. ಅವ ಅಂಗಡಿ ತಿಕ್ಕೊಂಡತ್ತ. ಅಂಗಡಿ ತಿಕ್ಕೊಂಡು ತೂಲೆ ಒತ್ತುದು. ಬೇಡ ಅಂತಲ್ಲ ಹಾಗೆ ಅವ ಎಂತ. ಇಟ್ಟು. ಹರೇ ಕೃಷ್ಣ. ಒಂದು ನೆಕ್ಸ್ಟ್ ಡೇ ವ್ಲಾಗ್. ಇನಿ ಕಾಂಡೆ ಆನೆ ಪುಟ್ಟು ಮಲ್ಪುಗ ಅಂದ್ ಪುಟ್ಟು ಮಲ್ತೊಂದುಲ್ಲೆ. ಮಸ್ತ್ ದಿನ ಆದಿತ್ತಿನ ಪುಟ್ಟು ಮಲ್ಪಂದೆ. ಆನೆ ತುಲೆ ಎಂಕ್ಲು ಕುಂಜತುರು ಪೋದಿತ್ತ ತಾಲ್ತು ಬನ್ನಗ ನವ್ಯನಕ್ಲು ಒಂಜಿ ಎಂಕ್ಲೆಗ್ ಪುಟ್ಟು ಮಲ್ಪುನ ವಾಜನ ಕೊರ್ದಿತ್ತೆರ್. ಎಂಕ್ ಇಷ್ಟ ಪಂಡದ ಐಡ್ ಬೊಕ ಆನಿ ಒರ ಮಲ್ತುದಿನ ಯಾನ್ ಶೇರ್ ಮಲ್ದಿತ್ತೆ. ಐಡ್ ಬೊಕ ಇನಿಯೇ ಮಲ್ತೊಂದಿಪ್ಪುನ. ಇನಿದಾದ ಪಂಡ ಯಾನ್ ಐಕ್ ಸ್ಪೆಷಲ್ ಆದ್ ಕಡಲೆ ಪಂಡ ಮಸ್ತ್ ಮೊಳಕೆ ಬತ್ತಿನ ಕಾಳು ಪೂರ ಇಪ್ಪುಂಡತೆ, ಕುಡು ಕಡಲೆ ಅಂಚನೆ ಪದೆಂಗಿನ ಪೂರ ಯಾನ್ ರಡ್ಡ್ ದಿನಕ್ ದುಂಬೆ ನೀರ್ಡ್ ಪಾಡ್ದ್ ದೀದಿತ್ತೆ ಅರಿತುದು. ಅವು ಲಾಯ್ಕ್ ಉಂದು ಬೈದುಂಡು, ಮೊಳಕೆ ಬೈದುಂಡು. ಅಂಚ ಇತ್ತನೆ ಕಜ್ಪು ಮಲ್ಪುಗ ಅಂದುಲ್ಲೆ. ಪುಟ್ಟುಗು ಪೂರ ಕಡಲೆ ಕರಿ ಲಾಯ್ಕ್ ಆಪುಂಡತೆ. ಬಟ್ ಇನಿ ರಡ್ಡ್ ಎಕ್ಸ್ಟ್ರಾ ಪಾಡೊಂದುಲ್ಲೆ ಯಾನ್. ಉಂದು ಎಂಚ ಮಲ್ಪುನ ಅಂದ್ ನಿಕ್ಲ್ನೊಟ್ಟುಗು ಶೇರ್ ಮಲ್ಪುವೆ. ನಿಕ್ಲು ಕನ್ನಡ ಚಾನಲ್ಡ್ ತೂತರ್ ಇಜ್ಜ ಗೊತ್ತುಜಿ ತೂವನ್ನಕ್ಲೆಗ್. ಅಂಚನೆ ನನಲ ಮಸ್ತ್ ಜನ ಎನ್ನ ಚಾನಲ್ನ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಆಯಿನಾತ್ ಶೇರ್ ಮನ್ಪುಲೆ. ಅವೆ ನನಲ ಮಸ್ತ್ ಜನ ತುಳುವೆರ್ ಬಾಕಿ ಉಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಪರ. ಪುಟ್ಟು ತಿನ್ರ ಮಲ್ಪುನಂಚಿನ ಈ ಮೊಳಕೆ ಕಟ್ಟಿದ್ನ ಸಾರು ಮಲ್ಪೆರೆ ಉಂಡತೆ. ಫಸ್ಟಿಗೆ ಒಂಜಿ ಚೂರು ಚಕ್ಕೆ, ಒಂಜಿ ರಡ್ಡ್ ಲವಂಗ, ಒಂಜಿ ರಡ್ಡ್ ಏಲಕ್ಕಿ ಇತ್ತ್ಂಡ ಏಲಕ್ಕಿ ಪಾಡೊನ್ಲೆ. ಅವಾಯಿ ಬೊಕ್ಕ ಕೊತ್ತಂಬರಿ ಅಂಚನೆ ಜೀರಿಗೆ ಪಾಡೊನೊಡು. ಅವೆನ್ ಚೂರು ಫ್ರೈ ಮಲ್ತೊನೊಡು. ಬೋಂಡ ಚೂರು ಸೋಂಪು ಪಾಡೊನ್ಲೆ. ಅಂಚನೆ ಮುಂಚಿ ಒಂಜಿ ಎಣ್ಮ. ನಿಕ್ಲೆಗ್ ಪಂಡ ಏತ್ ಖಾರ ಬೋಡು, ಏತ್ ಕ್ವಾಂಟಿಟಿ ಬೋಡು ಐತ ಮಿತ್ತ್ ಪಾಡೊಂಡರ್ಂಡ ಆಂಡ್. ಐನ್ಲ ಫ್ರೈ ಮಲ್ತೊನೊಡು. ಮುಂಚಿ ಚೂರು ಫ್ರೈ ಆಯಿ ಬೊಕ್ಕ ಯಾನ್ ಮೂಲು ಒಂಜಿ ಈರುಳ್ಳಿನ್, ಮಲ್ಲ ಈರುಳ್ಳಿನ್ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಈರುಳ್ಳಿ ಚೂರು ಫ್ರೈ ಫ್ರೈ ಆವೊಂದು ಬನ್ನಗ ಯಾನ್ ಟೊಮೆಟೊನ್ಲ ಒಂಜಿ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಪೂರ ನೆಕ್ಕೆ ಪಾಡ್ರ. ಅಂಚನೆ ಟೊಮೆಟೊಲ ಚೂರು ಸಾಫ್ಟ್ ಸಾಫ್ಟ್ ಆವೊಂದು ಬನ್ನಗ ನಮ ತಾರಾಯಿ ಉಂಡತೆ, ತಾರಾಯಿನ್ಲ ಯಾನ್ ಮೂಲು ಮಸ್ತ್ ಪಂಡ ಒಂಜಿ ತಾರಾಯಿಡ್ ಒಂಚೂರು ಕಡಿಮೆ ಪಾಡ್ದೆ ಆತೆ. ದಾದೆಕ್ ಪಂಡ ನಮ ಇಲ್ಲಲ್ ಮಸ್ತ್ ಜನ ಉಲ್ಲತೆ ಇತ್ತೆ, ಸಾರು ಪೂರ ಜಾಸ್ತಿ ಬೋಡಾಪುಂಡು. ಅಂಚ ಒಂಜಿ ತಾರಾಯಿ ಪಾಡ್ದೆ ಯಾನ್, ಒಂಚೂರು ದೀತೆ ಆತೆ. ನೆನ್ ಇತ್ತೆ ಲಾಯ್ಕ್ ಪೂರ ಫ್ರೈ ಮಲ್ತೊಂದು ಗ್ರೈಂಡ್ ಮಲ್ತೊನೊಡು. ಅಂಚನೆ ಎಕಡೆ ಯಾನ್ ಪೂರ ಕಾಳುಲೆನ್ಲ ಬೇಯ್ಪದ್ ದಿತ್ತೆ ಚೂರು ಉಪ್ಪು ಪಾಡ್ದು. ಯಾನ್ ದಾದ ಪೂರ ಪಾಡ್ದೆ ಪಂಡ ಕಡಲೆ, ಪದೆಂಗಿ, ಕುಡು ನೆನ್ ಮೂಜೆನ್ಲ ಮುಂಗೆ ಬಡ್ಪದ್ ಪಾಡ್ದೆ ಯಾನ್. ಅವಾಯಿ ಬೊಕ ನೆಕ್ಸ್ಟ್ ಇತ್ತೆ ಮೂಲು ಪುಟ್ಟುದ ಅರಿ ರೆಡಿ ಉಂಡು. ರೈಟ್, ಅರಿ ಪಂಡ ಅರಿತ ಪೊಡಿ. ನೆಕ್ ಚೂರು ಉಪ್ಪು ಪಾಡ್ದು ಅಂಚನೆ ಚೂರು ನೀರು ಪಾಡ್ದು ನೆನ್ ಲಾಯ್ಕ್ ಕಲತ್ ದೀವೊಡು. ಪಂಡ ಫುಲ್ ನೀರು ಪಾಡ್ದು ಕಲಪುನತೆ, ಚೂರು ಚೂರು ನೀರು ಪಾಡ್ದು ನೆನ್ ಪಂಡ ಅವು ರೈಸ್ ಫ್ಲೋರ್ ಉಂಡತೆ, ನೀರುನು ಒಯ್ತೊನೊಡು. ಆತ್ ನೀರು ಪಾಂಡ ಯಾವುಂಡು ನಮಕ್. ಇಂಚ ಪಾಡ್ದು ಮಿಕ್ಸ್ ಮಲ್ತುದು ಬೊಕ ಒಂಜಿ ಪತ್ತ್ ನಿಮಿಷ ಅಂಚನೆ ಬುಡೊಡು. ದಾದಕ್ ಪಂಡ ಅವು ರೈಸ್ ಫ್ಲೋರ್ ಚೂರು ಸಾಫ್ಟ್ ಆವೊಡು ಅರಿತ ಪೊಡಿ ಐಕ್ಕೋಸ್ಕರ ಒಂಜಿ ಸೈಡ್ ದೀದ್ ಬುಡ್ಕ. ಅತನಗ ಎಂಕ್ಲ ಕಜಿಪುಲ ಆಪುಂಡು. ಆಲ್ರೆಡಿ ಇತ್ತೆ ಕಡೆದು ಕಡೆದಾಯಿ ಬೊಕ್ಕ ನನ ಪಾಡ್ದ್ ಒಗ್ಗರಣೆ ಪಾಡ್ಂಡ ಆಂಡ ಆತೆ ತೂವೊಲಿ ನಿಕ್ಲು. ನೆನಿತ್ ಒಂಜಿ ಪತ್ತ್ ನಿಮಿಷ ಯಾನ್ ಸೈಡ್ ಡ್ ದೀಪೆ ಒಂಚೂರು ಒಯ್ತೊನಡ್ ಪಂಡುದು. ಅಂಚನೆ ಮೂಲು ಇತ್ತೆ ಆಲ್ರೆಡಿ ಯಾನ್ ಕಡ್ಲೆನ್ ಪೂರ ಬೇಯ್ಪಾದ್ ದೀತೆ ಅತೆ. ಇತ್ತೆ ಅವ್ವೆ ಒಂಜಿ ಯಾನ್ ಮಣ್ಣುದ ಕರೆಟೆ ಮಲ್ಪುನು ಇತ್ತೆ ಆಲ್ಮೋಸ್ಟ್ ನಿಕ್ಲು ತೂಪರ್ ಎಡ್ಡೆ ಮಣ್ಣುದ ಕರೆಟೆ ಮಲ್ತುಂಡ ನಮ. ಅಂಚ ಮಣ್ಣುದ ಕರೆಟ್ ಚೂರು ಅವು ಬೆಚ್ಚ ಆಯಿ ಬೊಕ್ಕ ಎಣ್ಣೆ ಪಾಡೊಂದುಲ್ಲೆ. ಯಾನ್ ಕಡ್ಲೆನ್ ಪೂರ ನೆಟ್ಟೆ ಬೇಯ್ಪಾದ್ ದೀತೆ ಐಟ್ಕೆ ಇತ್ತೆ ಯಾನ್ ಕಜಿಪುನ್ ಮಲ್ತೊಂದುಲ್ಲೆ. ಎಣ್ಣೆ ಪಾಡ್ದು ಒಂಜಿ ಚೂರು ಸಾಸಿವೆ ಪಾಡ್ಗ ಅವು ಪುಡತಿ ಬೊಕ್ಕ ಗೊತ್ತುಂಡತೆ ಮಾಮೂಲಿ ನಮಕ್ ಈರುಳ್ಳಿ ಟೊಮ್ಯಾಟೊ ಅಂಚನೆ ಕಾಯಿ ಮುಂಚಿ ಒಂಜಿ ಪಾಡೊನ್ಲೆ ಬೋಂಡ ಚಕ್ಕೆ ಲವಂಗಲ ಒಂಜಿ ಪೀಸ್ ಪಾಡೊನುಲಿ ನಿಕ್ಲು ತೊಂದರೆ ಇಜ್ಜಿ. ಅಂಚನೆ ಚೂರು ಸೋಂಪುಲ ನೆಕ್ಕ್ ಪಾಡೊಂದುಲ್ಲೆ ಯಾನ್ ಪರಿಮಳಗೋಸ್ಕರ. ನೆಕ್ಸ್ಟ್ ಇತ್ತೆ ಕಟ್ ಮಲ್ತಿನ ಈರುಳ್ಳಿಲ ಟೊಮೆಟೊಲ ಪಾಡೊಂದುಲ್ಲೆ. ಪಾಡ್ದ್ ಲಾಯ್ಕ್ ಉಂದು ಫ್ರೈ ಆವೊಡು. ಅಂಚನೆ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಪಾಡ್ಲೆ ಟೇಸ್ಟ್ ಗ್ ಲಾಯ್ಕ್ ಆಪುಂಡು. ಬೋಡಿತ್ತಿನ ಮಾತ್ರ ಇಜ್ಜಿಂಡ ಮಲ್ಲೆ ಇಜ್ಜಿ. ಬೊಕ್ಕ ಬೇವು ಸೊಪ್ಪು ಇತ್ತಿನ ಬೇವು ಸೊಪ್ಪುಲ ಪಾಡೊನೊಲಿ ನಿಕ್ಲು. ಅವು ಆಯಿ ಬೊಕ್ಕ ನೆಕ್ಸ್ಟ್ ಇತ್ತೆ ಎಂಕ್ಲೆ ಕಡೆದಿತ್ತಿನ ಮಸಾಲೆನ್ ಪಾಂಡ ಆಂಡ್. ಕಲರ್ ತೂಲೆ ಏತ್ ಲಾಯ್ಕ್ ಬೈದುಂಡು ಮಸಾಲೆದಂದ್. ಬೊಕ್ಕ ನಮ ಪೊತ್ತುದು ಮಲ್ತುಂಡ ಟೇಸ್ಟ್ ಜಾಸ್ತಿ ಅತೆ ಅಡಿಗೆ ಪೂರ. ಇತ್ತೆ ಮಸಾಲೆನ್ ಪೂರ ಪಾಡ್ದ್ ಏತ್ ನೀರ್ ಬೋಡು ಆತ್ ನೀರ್ ಪಾಡ್ದ್ ಕ್ವಾಂಟಿಟಿದ ಮಿತ್ತ್ ಚೂರು ಉಪ್ಪು ಪಾಡ್ದ್ ಮಸ್ತ್ ನೀರ್ ಮಲ್ಪೊಡ್ಚಿ ಸಾಧಾರಣ ಮಲ್ತುಂಡ ಯಾವುಂಡು. ನೆನ್ನ್ ಒಂತೆ ಕೊದ್ಯಗ ನಮ ಉಂದು ಅರೆಪು ಲಾಯ್ಕ್ ಕೊದಿದಾಯಿ ಬೊಕ್ಕ ಎಂಕ್ಲೆ ಕಡೆ ಬೇಯ್ಪದ್ ದೀತಿನ ಕಡ್ಲೆನ್ ಪಂಡ ಮೂಂಗೆ ಬತ್ತಿನ ಕಡ್ಲೆ ಅಂಚನೆ ಪದೆಂಗಿ ಕುಡುನು ಪೂರ ಪಾಡ್ದ್ ಲಾಯ್ಕ್ ಮಿಕ್ಸ್ ಮಲ್ತಂಡ ಸೂಪರ್ ಆಯಿನ ಒಂಜಿ ಸಾರು ರೆಡಿ ಆಪುಂಡು. ಪುಟ್ಟುಗು ಪಂತಿನ ಸಾರು ಉಂದು. ಬೊಕ ಪುಟ್ಟುಗು ಚಿಕನ್ ಪೂರ ಇತ್ತುಂಡಲ ಎಡ್ಡೆ ಆಪುಂಡು ಗೆತ್ತ. ಬಟ್ ಎಂಕ್ಲಲ್ ಕಾಂಡೆ ಕಾಂಡೆ ಏರ್ಲ ಚಿಕನ್ ಪೂರ ತಿನ್ಪುಜೆರ್ ಅಂಚಾದ್ ಯಾನ್ ನೆನ್ನ್ ಮಲ್ತೊಂದುಲ್ಲೆ. ಓಕೆ ನನ ನೆನ್ ಪೂರ ಮಲ್ತುದು ಪುಟ್ಟು ಪೂರ ಮಲ್ತುದು ನನ ಜೋಕ್ಲೆನ್ ಪೂರ ಸ್ಕೂಲ್ ಪೂರ ಕಡ್ಪುಡ್ದು ಬೊಕ್ಕ ನಿಕ್ಲೆಗ್ ತಿಕ್ಕುವೆ ಯಾನ್. ಜೋಕ್ಲೆನ್ ಪೂರ ಸ್ಕೂಲ್ ಕಟ್ಪುಡ್ದಾಯಿ ಬೊಕ್ಕ ಉಂಡತೆ ಎನ್ನ ಪೂರ ಫ್ರೆಶ್ ಅಪ್ ಪೂರ ಆದ್ ಮೂಲು ಪಿದಯಿ ಬತ್ತ್ ತೂನಗ ಒಂಜಿ ಪಾಟ್ ಡ್ ಯಾನ್ ಕೊತ್ತಂಬರಿ ಸೊಪ್ಪುದ ದೈ ನಡ್ದಿತ್ತೆ. ಲಾಯ್ಕ್ ಆದಿತ್ತ್ಂಡ್ ಒಂಚೂರು ಮಲ್ಲ ಆದಿತ್ತ್ಂಡ್. ನೈಟ್ ತೂನಗ ಸರಿ ಇತ್ತ್ಂಡ್ ಇತ್ತೆ ಕಾಂಡೆ ಲಕ್ಕ್ದ್ ತೂನಗ ಅವ್ಲು ದೈಯೇ ಇಜ್ಜಿ ದಾದ ಆತ್ಂಡ್ ಗೊತ್ತಿಜ್ಜಿ ಒಂಜಿ ರಡ್ಡ್ ಮೂಜಿ ಇತ್ತ್ಂಡ್. ಫುಲ್ ಐತ ಕೊಡಿಲ ತಿಂದ್ ಬುಡ್ತುಂಡು ಎಲಿ ತೋಜೊಡು ಎಲಿತ್ತ ಕಾಟಡ್ ಉಂಡತೆ ದಾದ ಮನ್ಪೆರೆಲ ಗೊತ್ತಿಜ್ಜಿ ಇತ್ತೆ ಕುಡ ಮಸ್ತ್ ಎಲಿ ಆತುಂಡು. ಮಲ್ಲ ಮಲ್ಲ ಎಲಿಕ್ಕುಲು ಐನ್ ದಾದ ಮನ್ಪುನಂದೆ ಮಂಡೆಗ್ ಪೋಪುಜಿ ಒರ ಮರ್ದ್ ಕನದುಂಡು. ಬೊಕ ಐನ್ ಕೆರಿಯರೆಲ ಮನಸ್ಸು ಬರ್ಪುಜಿ ಎಂಕ್ ಬೇಜಾರ್ ಆಪುಂಡು ಕೆರಿಯರೆ ಆಂಡ ಅವು ಮಲ್ಪುನ ಉಪದ್ರ ತೂನಗ ಉಂಡತ ಒವ್ವುಲ ಬೊರ್ಚಿಂದ್ ಆಪುಂಡು ಮಾತ್ರ ಎಂಕ್ ಮಸ್ತ್ ಬೇಜಾರ್ ಆದಿತ್ತುಂಡು ದಾದಕ್ ಪಂಡ ಏತ್ ಲಾಯ್ಕ್ ಆದಿತ್ತುಂಡು ಗೊತ್ತುಂಡೆ ಯಾನ್ ಪಂಡ ಏಪಲ ಪಾಡೊಂದಿತ್ತೆ ಏಪಲ ಸರಿ ಬತ್ಕೊಂದಿಜ್ಜಂಡ್ ಉಂದು ಫಸ್ಟ್ ಟೈಮ್ ಈತ್ ಲಾಯ್ಕ್ ಬೈದಿತ್ತಿನಿ ಅವು ಸೊಪ್ಪು ಕೊತ್ತಂಬರಿ ಸೊಪ್ಪುದ ಅಂಚಾದ್ ಒಂತೆ ಬೇಜಾರ್ ಆಂಡ್ ಎಂಕ್ ಶ್ಯೆ ಈತ್ ಪೂರ ಮಲ್ತುದುಲ ಆಯಿಜತ ಪಂಡುದು. ಅಂಚನೆ ಇನಿ ಕಾಂಡೆ ಮೊಕುಲು ಜೋಕುಲು ಸ್ಕೂಲ್ ಪೋನಗ ಉಂಡತ ಅಕ್ಲ್ನಗ ಇನಿ ಬುಧವಾರ ಯೂನಿಫಾರ್ಮ್ ಅಕ್ಲೆನ ಒಂಜಿ ಬುಧವಾರದಾನಿ ಅಕ್ಲು ಬೇತೆ ಯೂನಿಫಾರ್ಮ್ ಪಾಡುನು. ಐನ್ ಯಾನ್ ದೀತುನ ಒಂಜಿ ಕೊರ್ದು ನಾಡ್ದಿನ ಒಂಜಿ ಕೊಡ್ಡು ಅವು ದಾದಾತುಂಡು ಪಂಡ ಫುಲ್ ನಾಡ್ಯೆನ ಒಂಜಿ ಗೋಡ್ರೇಜ್ ಡ್ ಪೊಸ ಗೋಡ್ರೇಜ್ ಡ್ ಫುಲ್ ನಾಡ್ಯೆ ಕುಂಟು ಪೂರ ದೆತ್ತುದು ನಾಡ್ಯೆ. ಉಂದು ತೂನಗ ಅವು ಉಲ್ಲ ಇಜ್ಜಿ ಎಂಕ್ ಮಂಡೆ ಬೆಚ್ಚ ಆಂಡ್ ಓಲ್ ದೀಯೆಂದ್ ಬೊಕ ರಪ್ಪ ನೆನ್ಪಾಂಡ್ ಓ ಯಾನ್ ಕುಡೊಂಜಿ ಪರತ್ ಗೋಡ್ರೇಜ್ ಡ್ ದೀತೆ ಅವು ರಪ್ಪ ತಿಕ್ಕೊಡು ಪಂಡುದು ತಿಕ್ಕೊಡು ಪಂಡುದುಂದು ಕುಡ ಐಟ್ ನಾಡ್ನಗ ಐಟ್ ಇತ್ತುಂಡು ಇಂಚಿನ ಅವಸ್ಥೆ ಎನ್ನ. ನಿಕ್ಲೆಗ್ಲ ಇಂಚನೆ ಒರ ಒರ ಆಪುಂಡಂದ್ ಕಮೆಂಟ್ ಮಲ್ತ್ ಪನ್ಲೆ ಏರೆಗ್ ಪೂರ ಜಾಸ್ತಿ ಮರಪುಂಡು ಪಂಡುದು ಎಂಕಂತೂ ಹೆವಿ ಮರಪುನು. ಇತ್ತೆ ಯಾನ್ಲ ತಿಂಡಿ ತಿನೊಂದುಲ್ಲೆ ಪುಟ್ಟುಲ ಅಂಚನೆ ಮುಂಗೆ ಬತ್ತಿನ ಕಾಳಿದ ಸಾರುಲ ಬಟ್ ಮಸ್ತ್ ಲಾಯ್ಕ್ ಆದಿತ್ತುಂಡು ಎಂಕಂತೂ ಮಸ್ತ್ ಇಷ್ಟ ಆತುಂಡು ಇಲ್ಲಲ್ಲ ಲಾಯ್ಕ್ ಆತುಂಡು ಪಂಡೆರ್. ಪುಟ್ಟು ಪೂರ ಬೆಚ್ಚ ಬೆಚ್ಚ ತಿನ್ರೆ ಲಾಯ್ಕ್ ಚೌಲಿ ಆಂಡ ಆತ್ ಎಡ್ಡೆ ಆಪುಜಿ ಬೆಚ್ಚ ಬೆಚ್ಚ ತಿನ್ರೆ ಲಾಯ್ಕ್ ಅಂಚನೆ ಪುಟ್ಟುಗು ತಾರಾಯಿ ಪಾಡ್ದೆಲ ಮಲ್ಪೆರ್ ಬೊಕ ಪರ್ಂದ್ ಪೂರ ಪಾಡ್ದ್ ಮಲ್ಪೆರ್ ಅತೆ ಲಾಸ್ಟ್ ಟೈಮ್ ಲ ನಿಕ್ಲೆನೊಟ್ಟಿಗೆ ಯಾನ್ ಶೇರ್ ಮಲ್ದಿತ್ತೆ ಅಂಚ ಅಂಚೆ ಪುಟ್ಟು ಮಲ್ಪುನ ಶೇರ್ ಮಲ್ತಿಜ ಮಸ್ತ್ ಈಸಿ ಅತ ಅಂಚಾದ್ ಸಾರು ಮಾತ್ರ ಖಂಡಿತ ಒರ ಟ್ರೈ ಮನ್ಪುಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಅವು. ಅವಾಯಿ ಬೊಕ್ಕ ನೆಕ್ಸ್ಟ್ ಯಾನ್ ಒಂತೆ ಮಧ್ಯಾಹ್ನಗ್ ಅಡಿಗೆಗ್ ಆವೊಡತ ಪಂಡುದು ಇನಿ ನೆತ್ತ ಲತ್ತಂಡೆ ಸಾರಿ ಮನೋಲಿಲ ಕಡ್ಲೆಲ ಆಜಾವೊಂದುಲ್ಲೆ. ಒಂಥರ ಬೇತೆ ಸ್ಟೈಲ್ ಡ್ ಸೊ ಐನ್ ನಿಕ್ಲೆಗ್ ಗೊತ್ತಿಪ್ಪುಂದು ಯಾನ್ ಶೇರ್ ಮಲ್ತೊಂದಿಜ್ಜಿ ಪಂಡ ಫ್ರೈ ಪಂಡ ಪೊಡಿ ಟೈಪುಡು ಯಾನ್ ಮಲ್ತೊಂದಿಪ್ಪುನು. ನೆತ್ತ ರೆಸಿಪಿ ಬೋಡಾಂಡ ಕನ್ನಡ ಚಾನಲ್ ಡ್ ಪಾಡ್ದೆ ತೂಲೆ ಇಜ್ಜಿಂಡ ಮಲ್ಲೆಜ್ಜಿ ಗೊತ್ತಿತ್ತುಂಡ ಓಕೆನಾ ಇತ್ತೆ ಕಜಿಪು ಒಂಜಿ ಮಲ್ತೊನ್ಗ ಬೊಕ್ಕ ತುಕ. ಪಲ್ಯ ಅಂತೂ ಮಸ್ತ್ ಲಾಯ್ಕಿತ್ತುಂಡು. ಎಂಕಂತೂ ಮಸ್ತ್ ಇಷ್ಟ ಆಂಡ್. ಡ್ರೈ ಸುಕ್ಕ ಕಡಲೆ ಮನೋಲಿ ಅವು ಮಲ್ತಾಯಿ ಬೊಕ್ಕ ಒಂದು ರಡ್ಡ್ ಮೂಜಿ ತಿಂಗೊಲು ಆಂಡ್. ಯಾನ್ ಬಾವೆ ದೆತ್ತುದೀದ್ ಯಾನ್ ಇತ್ತೆ ಚೂರು ನೆಯ್ ಮಲ್ಪುಗ ಅಂದ್. ಲಾಸ್ಟ್ ಟೈಮ್ ಏರಾ ಕೇಂದಿತ್ತೆರ್ ಈರ್ ಎಂಚ ನೆಯ್ ಮಲ್ಪುನ ಯಾನ್ ದಾಲ ಇಜ್ಜಿ ಇಂಚ ತೂಲೆ ಇಂಚ ಬಾವೆ ದೆತ್ತ್ ದೀಪೆ ಇಕ್ ಒಂತೆ ಕೊಜಪುಲ ಪಾಡ್ ದೀಪೆ. ಅವು ಆಯಿ ಬೊಕ್ಕ ಒಂತೆ ಸಮಯ ಆಯಿ ಬೊಕ್ಕ ಇಂಚ ಮಿಕ್ಸಿಗ್ ಪಾಡುನು. ಪಾಡ್ದ್ ಐಕ್ ಒಂತೆ ನೀರು ಪಾಡುನು. ಪಂಡ ಹದ ಬೆಚ್ಚ ನೀರು ಪಾಡ್ದು ಒಂಜಿ ಸುತ್ತು ತಿರ್ಗಂಡೆ ಅವು ಅವು ಮಸ್ತ್ ನೀರಾಂಡ ನಿಕ್ಲೆ ನೆಯ್ ಬರ್ಪುಜಿ. ಬರೋರ ದಾದ ಆಪುಂಡು ಗೊತ್ತುಂಡೆ, ಮಸ್ತ್ ನೀರು ಆಪುಂಡು ನೆಯ್. ಅಪಗ ದಾದ ಮಲ್ಪೊಡು ಪಂಡ ನಮ ಉಂದು ಆಪುಜ ದಾನ ಅಂದ್ ಗುಚ್ಚು. ಐಕ್ ದಾದ ಮಲ್ಪೊಡು ಪಂಡ ಐನೊಂಜಿ ಬಾಜನಗ್ ಪಾಡೊಡು. ಬೆಣ್ಣೆನ್ ಪಾಡ್ದು ಒಂಜಿ ಸೌಟುಡು ಇಂಚ ಕಲಾಂಡ ನೆಯ್ ಒಂದುಂಡು. ಕಲಡಂಡ ನೆಯ್ ಒಂದುಂಡು. ಅವು ಅವೇ ವೇಸ್ಟ್ ಮಲ್ಪೊಡ್ಚಿ. ಒರೊರ ಮಿಕ್ಸಿಡ್ ಕಡೆನಾಗ ಅವು ಪ್ರಾಬ್ಲಮ್ ಆಪುಂಡು. ನೀರು ಜಾಸ್ತಿ ಆಂಡ ಇಜ್ಜಿಂಡ ಐಟ್ ನೀರು ಇಪ್ಪುನ ಜಾಸ್ತಿ ಆಂಡ ಪಂಡ ಎಂಕ್ಲೆ ಫ್ರಿಜ್ ದೀದಿಪ್ಪು ಅಂಚಾದ್ ದಾಲ ತೊಂದರೆ ಇಜ್ಜಿ. ಮಿಕ್ಸಿಡ್ ಪಾಡ್ದು ಒಂಜಿ ಸುತ್ತು ತಿರ್ಗಾರಂಡ ಬೆಣ್ಣೆ ತಿಕ್ಕುಂಡು. ಐನಿಂಚ ಒಂಜಿ ಮಲ್ಲ ಬಣಲೆಡ್ ಪಾಡ್ದು ಒಂಜಿ ಮೂಜಿ ನಾಲ್ ಸಲ ದೆಕ್ಕುದು ಬೊಕ್ಕ ದೀದ್ ಒಂಜಿ ದಿನ ದೀವೊಡು. ಮನದಾನಿ ಕಾಂಡೆ ಕುಡರ ಒಂಜಿ ರಡ್ಡ್ ಸಲ ದೆಕ್ಕುದು ನಮ ನೆಯ್ ಮಲ್ತುಂಡ ಸೂಪರ್ ಆಯಿನ ಒಂಜಿ ನೆಯ್ ಆಪುಂಡು. ಇಲ್ಲಲೆ ಮಸ್ತ್ ಲಾಯ್ಕ್ ಆಪುಂಡು ನೆಯ್ ಮಾತ್ರ. ಅವೆನ್ ಯಾನ್ ಕಡೆದು ನೀರ್ಡ್ ಪಾಡ್ದು ದೀಯೆ. ನನ ಎಲ್ಲೆ ಕಾಂಡೆ ಐನ್ ಯಾನ್ ಮಲ್ಪುನು. ಇನಿ ಫುಲ್ ಡೇ ಒಂಜಿ ದಿನ ನೀರ್ಡೆ ಪಾಡ್ದು ದೀಪೆ. ಅವು ಆಯಿ ಬೊಕ್ಕ ಅಡಿತ್ತುದು ಒರೆಸುನ ಬೇಲೆ ಆವೊಂದುಂಡು ಎನ್ನ. ತೂಯರತ ಒಂಜಿ ಏತ್ ಬೇಲೆ ಇಪ್ಪುಂಡತ ಪೊಂಜೋನಕ್ಲೆಗ್. ಮಾತೆರೆಗ್ಲ ಪೂರ ಟೈಮ್ಲ ರಜೆ ತಿಕ್ಕುಂಡು. ಜೋಕ್ಲೆಗ್ ಬರ್ಸ ಬತ್ತುಂಡ ಎಕ್ಸ್ಟ್ರಾ ರಜೆ ತಿಕ್ಕುಂಡು. ಗೌರ್ಮೆಂಟ್ ಬೇಲೆದಕ್ಲೆಗ್ ಒಂಜಿ ಪರ್ಬ ಪೂರ ಬತ್ತುಂಡ ಎಕ್ಸ್ಟ್ರಾ ಬೇಲೆ ರಜೆ ತಿಕ್ಕುಂಡು. ಆಂಡ ನಮಕ್ ಒಂಜಿ ದಿನಲ ರಜೆ ಇಜ್ಜಿ. ಓಕೆ, ನನ ಇಲ್ಲದ ಬೇಲೆ ಪೂರ ಮಲ್ತೊಂದು ರಡ್ಡ್ ಉಣೊಡು. ಎಂಕ್ ಮಸ್ತ್ ಬಡ ಆವೊಂದುಂಡು. ಅವ್ಲ ಇನಿ ಎನ್ನ ಫೇವ್ರೇಟ್ ಕಜಿಪತೆ. ಎಂಕ್ ತರಕಾರಿ ಪೂರಲ ಫೇವ್ರೇಟ್. ಆಂಡ ಇನಿ ಮನೋಲಿ ಕಡಲೆ ಪಲ್ಯ ಅಂತ ಮಸ್ತ್ ಲಾಯ್ಕುಂಡು. ಅಂಚಾದ್ ಬಡವು ಚೂರು ಜಾಸ್ತಿ ಆತುಂಡು. ಬೊಕ ಅವು ಕಾಂಡೆ ಪುಟ್ಟುಲ ತಿಂತನತ, ಅಂಚಾದ್ ಚೂರು ಬಡವು ಜಾಸ್ತಿ ಆವೊಂದುಂಡು. ನನ ಒರೆಸುದು ಪೂರ ನಮ ವನಸ್ ಮಲ್ತೊನ್ಗ. ಬೊಕ್ಕ ನೆಕ್ಸ್ಟ್ ಜೋಕ್ಲು ಬತ್ತಿ ಬೊಕ್ಕ ತಿಕ್ಕುವೆ. ಬಯ್ಯನಗ ಜೋಕ್ಲು ಬತ್ತೆರ್. ಇನಿ ಹನಿಗ್ ಯೂನಿಫಾರ್ಮ್ ತಿಕ್ಕುದಿತ್ತುಂಡು. ಕೃಷ್ಣಗ್ ಮುರಣಿಯೇ ತಿಕ್ಕುದುಂಡು. ಅಂಚ ಇನಿ ಅಲ್ಪ ಪೊಪ್ಪನೊಟ್ಟು ಬತ್ತನ ತಕ್ಲ. ಅಂಚಾದ್ ಇಂಬೆ ಬನ್ನಗ ಚೋಕೋಸ್ ಕನತ್ತದೆ. ನನ ಐನ್ ಮಲ್ತ್ ಕೊರೊಡು ಪೇರ್ಡ್ ಪಾಡ್ದು. ಬಟ್ ಹನಿಗ್ ಅವು ಮಲ್ಲ ಆವೊಂದುಂಡು ಈ ಡ್ರೆಸ್. ರಡ್ಡ್ ಜೊತೆನಾ? ದೆಪ್ಪುಗ ದೆಪ್ಪುಗ. ಪ್ಯಾಂಟ್ ಸಾರಿ ಉಂಟಾ? ಪ್ಯಾಂಟ್ ಸಾರಿ ಉಂಟಾ? ಹಾ, ಕೂಡ ಬರ್ಪಿ ವರ್ಷ ಕೂಡ ದೇತೋನ್ವಾ. ಚೂರು ಬೊಕ್ಕ ಮಲ್ಪ ಮಲ್ಪೊಲಿ ಆತುದ್ದ. ಈಗ ಸಮಾಧಾನ ಆಯ್ತಾ? ಹ್ಮ್. ಚಮಚ. ಚಮಚ ಕೊರ್ಲ ಗಂಜಿ ದೊಡ್ಡ ಕೆಂಜಿ. ಏನಪ್ಪ? ಅಂಗಿ ದೆತ್ತಲ್ಲ, ಅಂಗಿ ಪಾಡಲ್ಲ. ಉಲೆ ಉಂಟು ಮಂಚಾಡಿ ಅಂದ್ ಅದು ಕೋಟ್ ಇತ್ತೆ ಐನೆ ಪಾಡು. ಕೋಟ್ ಸರಿ ಉಂಡತ ಅಂದ್ ಕೋಟ್ ತುಂಬುದ ಪಾಡೋಲಿ. ಪನ್ ಪನ್ ಹಾ ಹೇಳು. ಸತ್ಯ ಕೊರಪುಜಿಜಿಂದ ಪ್ರಾಮಿಸ್ ಗೊತ್ತುಂಡತೆ ಅಂದೆ ತೊಂಡ ಬೊಕ್ಕ ಪನ್ ಎಂತ ಹೇಳಿದ್ರೆ ಹೇಳು. ಆ ಪಣ್ಣ ಬಚ್ಚಿ ಕೊರ್. ಹಾ, ಪಣ್ಣ ಪನ್ ಪನ್ ಇಕ್ಕೊಂದು ವಿಷಯ ಕೊರ್ಪೆ ಪನ್. ಹಾ, ಅವೇ ಪನ್ ದಾದ ಒಂದು ದಾದ ಪಂಡೇರ್ ಪನ್ ಮಿಸ್ ಯಾರೆಲ್ಲ ಪೋಪೆ ಪನ್ ಮಿಸ್ ದಾದ ಪಂಡೇರ್ ಪನ್. ಆಯ್ತು. ಅಂಚನೆ ಕೂಡ ಬಯ್ಯಗೊರ ಪುಟ್ಟು ಮಲ್ತೆ. ಹನಿ ಪಂಡಲ್ಲ ಪುಟ್ಟು ಮಲ್ತ್ ಕೊರ್ಲೆ ಇಂದ್. ಅಂಚ ಆಲೆಗ್ ಬೆಚ್ಚ ಬೆಚ್ಚ ಪುಟ್ಟು ಮಲ್ತ್ ಕೊರಿಯೆ. ಪಂಡ ಪೊಡಿನ ಒಂತೆ ಫ್ರಿಜ್ ದೀದಿತ್ತೆ ಒರಿದಿತ್ತಿನ. ಪುಟ್ಟು ಉಂಡತೆ ಬೆಚ್ಚ ಬೆಚ್ಚ ತಿಂಡ ಸೂಪರ್ ಆಪುಂಡು. ಅಂಚ ಯಾನ್ಲ ಒಂಜಿ ಪೀಸ್ ತಿಂಡೆ. ಹನಿಗ್ ಪುಟ್ಟು ಪಂಡ ಇಷ್ಟ. ಐಕ್ ಸಾರ್ಲ ಮತ್ತೆ ಬೆಳಿಗ್ಗೆ ಅಷ್ಟು ಕಾಂಬಿನೇಷನ್ ಒಂದು ಕರೆಕ್ಟ್. ಪುಡಿ ಪುಡಿ ಆಗಿತ್ತು, ಈಗ ಕರೆಕ್ಟ್ ಬಂತು. ಚಪಾತಿಗ್ ಮತ್ತೆಲ್ಲ ಬಾಜಿ ಕರೆಕ್ಟ್ ಆವೊಡು. ಫಸ್ಟ್ ಇದೊಂದು. ಬೊಕ್ಕ ಪಲಾವ್ಗ್ ಕಚಂಬರಿ ಆವೊಡು. ಇಂಚ ಇಪ್ಪುಂಡು. ಈಗ ಕೃಷ್ಣನಿಗೆ ಸಹ ಒಂದು ಬೇಕಂತೆ. ಬೆಳಗಿನ ಸಾರಿದ್ರೆ ಬೇಕು, ಇಲ್ಲದ್ರೆ ಬೇಡ ಅಂತ ಹೇಳಿ. ಅಂಚನೆ ಆಲೆಗ್ ಈಗ ಬಿಸಿ ಬಿಸಿ ತಿನ್ಲಿಕ್ಕೆ ಚಂದ ಕಾಂಡೆ ಕಾಯಿ ಮಾತೆರ್ಲ ಜೊತೆ. ಒಂತೆ ತಿಂದಿತ್ತೆರ್. ಇತ್ತೆ ಮಾತೆರ್ಲ ಬೋಡು ಬೋಡು ಪನೊಂದಿತ್ತೆರ್. ಅವು ಮುಗ್ಗಿನಾಗತ್ತೆ ಮಾತೆರೆಗ್ಲ ಬೋಡು ಅಪ್ಪುನ. ಅಂಚನೆ ಆತುಂಡು ಇನಿಲ. ಮುಗ್ಗಿನಾಗ ಮಾತೆರ್ಲ ಬೋಡು ಬೋಡು ಪನೊಂದಿತ್ತೆರ್. ಸಾರು ಮಾತ್ರ ಇತ್ತೆ ಸಾರು ಮಸ್ತ್ ಉಂಟು. ಕೃಷ್ಣ ಮೂಲ್ತುಲಾಗೆ ಮಾತೆರ್ನಾಗ ಪಾತ್ರ ಜನ ವಿಡಿಯೋ ನೆರ್ಪೇರು. ಆ ಆ ಆ ಆ ಈಗ. ಬೊಕ್ಕ ನೆಕ್ಸ್ಟ್ ಕೃಷ್ಣಗೊಂತೆ ಹೋಮ್ವರ್ಕ್ ಮಲ್ಪವರೆ ಇತ್ತಿನ ಹೋಮ್ವರ್ಕ್ ಮಲ್ಪಾವೊಂದಿತ್ತೆ. ಬೊಕ್ಕ ಆಯಗ್ ತೂಲ ಇಂಚ ಕೈಕ್ ಪೇಂಟ್ ಪಾಡ್ದ್ ಆಯನ ಕೈತ ಚಿತ್ರ ಅಲ್ಪ ಪಾಡ್ರೆ ಇತ್ತುಂಡು. ಆಯಗ್ ಇಂಚಿನ ಪೂರ ಡ್ರಾಯಿಂಗ್ ಆಂಡ ರಪ್ಪ ಪನ್ಪೆಂಡ ಬತ್ತುದು ಅಮ್ಮ ಉಂದು ಪೂರ ಮಲ್ಪೆರೆ ಉಂಡು ಮಲ್ಪುಗ ಪಂಡುದು. ಬೊಕ್ಕ ಎಂಕ್ಲ ಫೋಟೋ ಪೂರ ಫ್ಯಾಮಿಲಿ ಫೋಟೋ ಪೂರ ಅಂಟಾವರೆ ಇತ್ತುಂಡುಗೆ. ಅಂಚ ಐನ್ ಒಂತೆ ಮಲ್ತ್ ಕೊರಿಯೆ ಯಾನ್. ಆಯಗುಂಡತೆ ಡ್ರಾಯಿಂಗ್ ಪೂರ ಮಲ್ಪುನ ಪಂಡ ಮಸ್ತ್ ಇಷ್ಟ ಮುರಾನಿಲ ಪಂಡೆ ಅತ್ತ ನಿಕ್ಲೆಗ್. ಬೊಕ್ಕ ಬಾಕಿದ ಪೂರ ಬರೆಯರೆ ಫಸ್ಟ್ ಬರ್ಪುಜಿ ಡ್ರಾಯಿಂಗ್ ಆಂಡ ಫಸ್ಟ್ ಬರ್ಪೆ. ಅಂಚನೆ ನನ ಎಂಕೊಂತೆ ಬೇಲೆ ಪೂರ ಉಂಡು ಪೊಪ್ಪ ಉನೊಂದುಲ್ಲೆರ್ ಅಂಚನೆ ಫುಲ್ ಬಾಜನ ದೆಕ್ಕೆರೆಲ ಉಂಡು ನನ. ಪಾರ ಬಲ್ಲಿ ಆತಾ. ಹೇ. ಅಂಚನೆ ಮನದನಿ ಕಾಂಡೆನೆ ಯಾನ್ ಮೂಲು ನೆಯ್ಯಿ ಮಲ್ಪರ ದೀವೊಂದುಲ್ಲೆ ಉಂದಿತ್ತೆ ಈತ್ ಉಂಡತೆ ಉಂದು ಏತ್ ಒಂತೆ ಆಪುಂಡು ತೂಲೆ ನೆಯ್ಯಿ ತೂನಗ ಮಾತ್ರ ಈತ್ ನೆಯ್ಯಿ ಆಪುಂಡು ಉಂದು ಆಪುಂಡು ಬಟ್ ನಮ್ಮ ಬಾವೆ ದೀಪುನತೆ ಅಂಚ ಕೊಜಪುದ ಅಂಶಲ ನೆಟ್ಟ್ ಇಪ್ಪುಂಡು ಒಂತೆ ಪಂಡ ಒಂತೆ ಕೊಜಪುಲ ಪಾಡುವ. ಬೊಕ್ಕ ನೆಯ್ತ ಬದಲ್ ಬೊಕ್ಕ ಬೊಡ್ಚಾಂದ್ ಅವು ಪೂರ ನೆತ್ತ ಲಾಸ್ಟಿಗ್ ಒರಿಪುಂಡು ತಳಟ್ಟ್ ಒರಿಪುಂಡು ಅಡಿಟ್ ಅವು ತೂವೊಲಿ ನಿಕ್ಲೆ ಬೊಕ್ಕ. ಇಂಚನೆ ಯಾನ್ ನೆಯ್ಯಿ ಮಲ್ಪುನ ಮಸ್ತ್ ಈಸಿ ಬಟ್ ಒರೋರ ಅವೇ ನೀರಾನಗ ಪೂರ ಒಂಚೂರು ಬಂಗ ಆಪುಂಡು ಕಡೆನಗ ಐಕ್ ಯಾನ್ ಪಂಡತೆ ಅಪಗ ರಡ್ಡ್ ರಡ್ಡ್ ಬೇಲೆ ಆಪುಂಡು ಚೂರು ನೀರಾನಗ ಐನ್ ದಕ್ಕೊಡ್ಚಿ ಬೇತೆ ಬಾಜನಗ್ ಪಾಡ್ದ್ ಐನ್ ಒಂಚೂರು ಒಂಜಿ ನಮ್ಮ ಕೊಜಪು ಉಂದು ಮಲ್ಪುವತೆ ಅಂಚಿನ ಅವು ಎಂಚಿನ ಪನ್ಪೆರಪ್ಪ ಎಂಕ್ ಐತ ಪುದರ್ಲ ಬರ್ಪುಜಿ ಕೊಜಪು ಪೂರ ತುಲಿಪೆರತ್ತ ಐಟ್ ತುಲ್ತುಂಡಲ ಆಪುಂಡು ಇಜ್ಜಿಂಡ ಒಂಜಿ ಸೌಟು ಪತೊಂಡು ಐನ್ ತಿರ್ಗಂಡಲ ನಿಕ್ಲು ಬೊಕ ಅವು ನೀರಾದಿತ್ತಿನ ನೆಯ್ಯಿ ಗಟ್ಟಿಯಾದ್ ಅಡಿಗೆ ಒಂದುಂಡು. ಯಾನ್ಲ ಫಸ್ಟ್ ಒಂಜಿ ರಡ್ಡ್ ಸಲ ಅಂಚನೆ ಅವು ನೀರಾನಗ ಕಡೆನಗ ದಕ್ಕುದಿತ್ತೆ ಐಡ್ ಬೊಕ್ಕ ಇಂಚೋರ ಮಲ್ತ್ ತೂಂಡ ಎಂಚ ಅಂದ್ ಮಲ್ಪುನಗ ಕುಡ ನೆಯ್ಯಿ ಒಂದುಂಡು. ಅಪಗ ಆಂಡ್ ಶ್ಯೆ ಅಪಗ ಪೂರ ಪೊಕ್ಕಡೆ ದಕ್ಕಿನತ ಯಾನ್ ಅಂದ್ ಅವು ಮಿಕ್ಸಿಡ್ ಒರ ಒರ ನೀರು ಪಾಡ್ನಗ ಇಜ್ಜಿಂಡ ಆ ಬಾವೆದನೆ ನೀರು ಇಪ್ಪುನ ಅಪಗ ಅವು ಕಡೆನಗ ನೀರು ಆಪುಂಡು. ಅಂಚಾದ್ ಒಂಜಿ ಸುತ್ತು ತಿರ್ಗಂಡ ಯಾವುಂಡು ನಮ ಇತ್ತೆ ತೂವೊಲಿ ನೆಯ್ಯಿ ಆವೊಂದು ಬತ್ತುಂಡು ಬೊಡ್ಚಾಂದಿನ ಅಂಶ ಪೂರ ಅಡಿಟ್ ಉಂತುಂಡು ಬೊಕ್ಕ ಅಡೆಗೆ ನೆಯ್ಯಿ ಮಾತ್ರ ಮಿತ್ತುಗು ಬರ್ಪುಂಡು. ಇಂಚ ರಡ್ಡ್ ಮೂಜಿ ತಿಂಗೊಲು ನಮ ದೀಂಡ ಇಲ್ಲಲೆ ನೆಯ್ಯಿ ಮನ್ಪೊಲಿ. ಉಂದು ಇತ್ತೆ ಸಾಧಾರಣ ಎಂಕ್ಲೆಗ್ ಒಂಜಿ ತಿಂಗೊಲು ಮುಟ ಬರ್ಪುಂಡು ದೀಂಡ ಎಂಕ್ಲೆ ಇಲ್ಲಲ್ ಎಂಕ್ ನೆಯ್ಯಿ ಬೋಡಾಪುಂಡು ಎನ್ನ ಮಗೆಲ ಒರ ಒರ ತಿನ್ಪೆ ಬೊಕ ಕೊಜಪುಗು ಅಂಚನೆ ಸಾರಿ ಕೊಜಪುಗು ಅತ್ತ್ ಪಲಾವುಗು ಅಂಚನೆ ಕೋರಿ ಕಜ್ಪು ಪೂರ ಮಲ್ಪುನಾಂಡ ಯಾನ್ ನೆಯ್ಯಿ ಪಾಡುವೆನೆ. ಸೊ ಇತ್ತೆ ಎಂಕ್ಲೆನ ನೆಯ್ಯಿ ರೆಡಿ ಆಂಡ್. ಸೊ ನಿಕ್ಲ್ ಏರಾ ಕೇಂದಿತ್ತರತ್ತೆ ಎಂಚ ನೆಯ್ಯಿ ಮಲ್ಪುನ ಪಂಡುದು ಸೊ ಅಕ್ಲೆಗ್ ಹೆಲ್ಪ್ ಫುಲ್ ಆಪುಂಡು ಎನ್ನುವೆ ಈ ವ್ಲಾಗ್ ಓಕೆನಾ. ಅಂಚನೆ ಇನಿತ್ತ ವ್ಲಾಗ್ ಇಷ್ಟ ಆಪುಂಡುಂದುಲ ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆಯ್ನತೆ ಶೇರ್ ಮನ್ಪುಲೆ ಓಕೆನಾ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಆತ್ನೆಟ ಗೊತ್ತುಂಡತೆ ಮಾತೆರ್ಲ ಖುಷಿ ಆದಿಪ್ಪುಲೆ ಮಾತೆರೆಗ್ಲ ಖುಷಿ ದೀವೊನ್ಲೆ. ಜೈ ರಾಧೆ ಕೃಷ್ಣ ಹರೆ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ.